ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್. ಎಂಕ್ಲಿತೆ ಮದ್ಮೆ ಪೋರೆ ರೆಡಿ ಆತ. ಎಂಕ್ಲು ಎಂಚ ತೋಜೊಂದುಲ್ಲ ಪಂದ್ ಕಮೆಂಟ್ ಮಲ್ಪ್ಲೆ. ಎಂಕ್ಲಿತೆ ಬಸ್ಸಿಗೆ ವೆಯ್ಟ್ ಮಲ್ತೊಂದುಲ್ಲ. 5 minutes ಬುಡ್ದು ಮದ್ಮೆದ ಬಸ್ಸಿಲ ಬತ್ತಂಡು. ಬಸ್ಸಿಲ ಒಂತೆ ರಶ್ ಇತ್ತುಂಡು. ಎಂಕಲೆಗ್ ಒಂಜಿಲ ಸೀಟ್ಲ ಸಿಕ್ಕದಿಜಿ ಉಂತೊಂದೆ ಪೋಡಾಂಡು. ಎಂಕ್ಲಿಡೆಗ್ ಬತ್ತ ಗಾಯ್ಸ್ ಹಾಲ್ದ ಕೈತಲ್ ಇಡೆ ಬರ ಮುಟ್ಟಲ್ಲ. ಎಂಕಲ್ ಬಸ್ ಉಂತುದೆ ಬತ್ತ ಮಸ್ತ್ ಸಾಕಾಂಡು ಎಂಕಲೆಗ್. ಹಾಲ್ಗೆ ಎಂಟ್ರಿ ಆನಾಗ ಫಸ್ಟ್ ಜ್ಯೂಸ್ಲ ದಿದ್ದಿತ್ತೆರು ಸಾಕಾಯಿನೈಕ್ ಎಡ್ಡೆಲಾಂಡು ಆಯ್ನ ಇಡ್ಬೇಕು. ಎಂಕಲು ಹಾಲ್ದ ಉಲಾಯಿಗೆ ಪೋಯ ಹಾಲ್ದ ಉಲಾಯಿ ಎಂಟರ್ ಆನಾಗ ಹಾಲ್ಡ್ ಮದಿಮಯನ ಒರಿಯನ್ ಕುಲ್ಪದ ಕಾಪ ಹೊಂದಿತ್ತೆರು ಮದ್ಮಾಲೆಗೋಸ್ಕರ. ಆತಾನಾಗ ಒಂತೆ ಪೊರ್ತುಡು ಮದ್ಮಾಲೆನ ಎಂಟ್ರಿ ಲಾಂಡ್ ಮುಲ್ಪ ಒಂಜಿ ಹಾರ ಎಕ್ಸ್ಚೇಂಜ್ ಮನ್ಪೆರೆಗ್ ಭಟ್ರು ಒಂಜಿ 20 minutes ಆಂಡಲ ಆಗಲಿನ ಕಾಪದು ಉಂತದೆರ್. ಫೈನಲಿ ಹಾರಲ ಎಕ್ಸ್ಚೇಂಜ್ ಮಲ್ತೆರು. ಕರಿಮಣಿ ಕಟ್ಟದಾಯಿ ಬೊಕ್ಕ ಫೋಟೋಗ್ರಾಫರ್ನಾಗಿಲ್ಲ ಫೋಟೋಶೂಟ್ ಮಾಡ್ತಾರೆ ಪಂದ್ ಜೋಡಿಗೆ ಪೋಸ್ ಪಂದಿತ್ತೆರು. ಐಟ್ ಪೊಣ್ಣನೆಡ್ಲ ಜಾಸ್ತಿ ಆಂಡ್ ಮಸ್ತ್ ನಾಚಿಗೆ ಮಲ್ತೊಂದೆರು. ಫೈನಲಿ ಫೋಟೋಗ್ರಾಫರ್ಗೊಂಜಿ ಯಾರು ಪನ್ನಿನ ಪೋಸ್ದ ಫೋಟೋ ಕೆಪ್ಪರೆಗಂತ ಆಯ್ನೆ ಇಜ್ಜಿ.
ಮದ್ಮಲಿನ ಅಣ್ಣೆಲ್ಲ ರೆಡಿಯಾಗಿ ನಿಂತಿದ್ದೇವೆ. ಆತ ಪುರಾಣಗ ಮದ್ಮೆದ ಹಾಲ್ ಇಡ್ಲ ಜನಲ ಫುಲ್ ಆದಿತ್ತೇರು. ಎಂಕಲ್ ನೆಕ್ಸ್ಟ್ ದೇವಸ್ಥಾನದ ಉಲಾಯಿ ಕೈ ಮುಗ್ಗೆರೆ ಪಂದ್ ಪೋಯ. ಹಾಯ್ ಗೈಸ್, ಎಂಕಲ್ ಮದ್ಮೆದ ಹಾಲ್ ಇಡ್ದು ಇತ್ತೆ ದೇವಸ್ಥಾನದ ಉಲಾಯಿ ಬೈದ ಕೈ ಮುಗ್ಗೆರೆ. ಎಂಕ ಮುಲ್ಪ ದೇವಸ್ಥಾನಡು ಕೈ ಮುಗಿದು ನಾನು ಹಾಲ್ ದಡೆಗೆ ಪೋಪ ನಾನು ಅಲ್ಪದ ವಿಡಿಯೋ ಮಲ್ಪ. ಎಂಕಲ್ ಟೆಂಪಲ್ಗೆ ಸುತ್ತು ಪಾಡ್ದು ಬರ್ನಾಗ ಮದ್ಮಲ್ಲ ಕೈ ಮುಗ್ಗೆರೆ ಪಂದು ಟೆಂಪಲ್ ದುಲೈ ಬರ್ತಾರೆ. ಮದ್ಮಲ್ಲ ಪ್ರಜ್ಞಕ್ಕನೊಂಜಿ ವಿಶ್ ಇತ್ತಂಡು ಅರ್ನ ಮದ್ಮೆಗೆ ಒಂಜಿ ಲಾಗ್ ಮಲ್ಪೊಡು ಪಂದು ಮೆಹಂದಿಡ್ ಲಾಗ್ ಮಲ್ಪರೆ ಸಿಕ್ಕಜಿ ಲೇಟ್ ಆಂಡ್. ಸೊ ಎಂಚ ತುಲೆ ಉಂದುವೆ ಮದ್ಮಲ್ನ ಅಮ್ಮ. ಇತ್ತೆ ಮದಿಮಲ್ ಮದ್ಮಯನ ಫೋಟೋಶೂಟ್ ಮುಲ್ಪ ಆವೊಂದುಂಡು. ಮುಲ್ತುರ್ದು ನೆಕ್ಸ್ಟ್ ಎಂಕಲ್ ಗುರುಪೀಠದ ಉಲಾಯಿ ಪೋಯ. ಅಲ್ಪ ಗುರುನ ಮೂರ್ತಿಗ್ ಕೈ ಮುಗಿದು ಸುತ್ತು ಬತ್ತದು ಒಂತೆ ಪೊರ್ತು ಎಂಕಲ್ ಉಲ್ಲಾಯಿಡೆ ಕುಲಿಯ ಒಂತೆ ಪೀಸ್ ಆಫ್ ಮೈಂಡ್ ಫೀಲ್ ಬತ್ತಂಡು. ನೆಕ್ಸ್ಟ್ ಎಂಕಲ್ ಅಲ್ಪರ್ದು ಪಿದೈ ಬತ್ತದು ಒಂಚೂರು ಸೆಲ್ಫಿ ಮಾತ ಗೆತ್ತ. ಬೊಕ ಮುಲ್ತುರ್ದು ಡೈರೆಕ್ಟ್ ಒಣಸುಗ್ಲ ಪೋಯ. ಫಸ್ಟ್ ಒಣಸುಗು ಎಂಕಲಿ ಪೋದು ಕುಲಿಯ. ಐವಕ್ಕ ಒಣಸ್ಲ ಬಲಸೆರಿಗೆ ಶುರು ಆಂಡು ಒಂಚೊಂಚು ಪೂರಗುಲ್ಲ ಒಟ್ಟುಡೆ ಒಣಸುಗುಲ್ಲ ಕುಲ್ಲಿಯ. ಒಣಸಾದದು ನೆಕ್ಸ್ಟ್ ಎಂಕಲ್ ವಿಶ್ ಮಲ್ಪರೆಗೆ ಬಂದು ಸ್ಟೇಜಿಗೆ ಪೋಯ. ಎಂಕಲ್ನ ಫ್ಯಾಮಿಲಿ ಒಟ್ಟು ಉಂಟು ಎಂಕಲ್ ಫೋಟೋ ಕೆಪ್ಪರೆ ಉಂಟಿಯ. ಅವು ಫೋಟೋಗ್ರಾಫರ್ಲ ಒಂತೆ ಅಮ್ಮಸರ ಮಲ್ತೊಂದು ಇತ್ತೇರು ಸಾರಿ ಫೋಟೋ ಗೆಪ್ಪರೆಗ್ಲ ಎಂಕಲಿಗೆ ಗುರ್ತಿಜರು. ಪ್ರಜ್ಞಕ್ಕ ಬುಲ್ಪರ್ ಇಜ್ಜ ಸತ್ಯ ಬುಲ್ಪೇರ ಇಜ್ಜ ಬನ್ನಿ ಇಜ್ಜ ಬುಲ್ಪೇರ ಇಜ್ಜ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜ ಬನ್ನಿ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜ ಸ್ವಪ್ನಕ್ಕ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜಿ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜಿ ಶ್ರೇಖ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜಿ. ಫ್ಯಾಮಿಲಿ ಫೋಟೋಶೂಟ್ಲ ಸ್ಟಾರ್ಟ್ ಆಂಡು ಪೂರ ಫ್ಯಾಮಿಲಿ ಒಟ್ಟುಂಟಿಗೆ ಫೋಟೋಶೂಟ್ ಮಲ್ಪಾಯ. ಬಕ್ಕ ಅಗಲ್ನ ಫ್ಯಾಮಿಲಿದೆಲ್ಲ ಫೋಟೋಶೂಟ್ ಆಂಡು ಪೂರ ಹಾಲ್ ಇಡ್ಲ ಜನ ಪೂರ ಕಮ್ಮಿ ಆಯಿರು ಪೂರ ಪಿದೈ ಪೋಯಿರು. ಎಂಕಲ್ಲ ಲಾಸ್ಟಿಗೆ ಪಿದೈ ಪೋಯ. ಅಕ್ಕ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜ ಹೀರೆ ಬುಲ್ತೊಂದಿಲ್ಲ ಪ್ರಜ್ಞಕ್ಕ ಬುಲ್ಪೇರ ಇಜ್ಜ ಆತನಗೆ ಎಂಕಲೆ ಬಸ್ಲ ರೆಡಿ ಇತ್ತು. ಎಂಕಲ್ ಸೀದಾ ಬಸ್ ಇಟ್ಬೋದು ಕುಲ್ಯ ಬಸ್ಲ ಪಿದ್ದಾಡುಂಡು ಇತ್ತೆ ಎಂಕಲ್ ಇಲ್ಲಕ್ಕೆ ಪೋಂದುಲ್ಲ. ಇಡೇಗೆ ಎಂಕಲ ಮದ್ಮೆದ ಲಾಗ್ಲ ಮುಗಿಂಡು ನೆಕ್ಸ್ಟ್ ಲಾಗ್ ಸಿಕ್ಕಗ ಗಾಯ್ಸ್. ಪೂರಾಗೆಲ್ಲ ಕಮೆಂಟ್ ಮಾಡ್ಲಿ ಶೇರ್ ಮಾಡ್ಲಿ. ಥ್ಯಾಂಕ್ ಯು.